हाय यान मल्लिका यानी निंते बय्यवड ब्लॉग चाल मल्तुंदुल्ले तेन बॉम्बेಗೆ बत्त मुटिये ओडे पिदर्दिनी कांडे बत्ती ನಾನು ಕಾಂಡ ಮಾತ್ರ ಬೇಗ ಆಚೆ ಗಂಟೆಗೆ ಬೈದಿತ್ತೆ ಬೈದೇಡಲ್ಲ ಹೆಂಗೆ ಕೊಂಚೂರು ಆವಾಜ್ ಬರೋಂದಿಜ್ಜಿ ಸರಿ ಅನ್ನ ಆವಾಜ್ ಸರಿ ಇಜ್ಜಿನಿ ಅಂಚಸ್ರ ಅದು ಕಾಂಡೆನ್ ಬಕ್ಕ ವಿಡಿಯೋ ಮಲ್ಪರೆ ಆತು ಜಂಗೆ ಇತ್ತೊಂಚೂರು ಬೆಟರ್ ತೋಜೊಂದುಂಡು ಇತ್ತೊಂಚೂರು ಪಾತ್ರೆಗೆ ಆವೊಂದುಂಡು ಅಂಚದು ಚೂರು ವಿಡಿಯೋ ಮಲ್ಪಗ ಬಂದು अच्छा उर्ड कोड़े पिदाಡ್ನಾಕಲ್ಲ ಫಸ್ಟ್ ಟೈಮ್ ವಿಡಿಯೋ ಪೂರ ಮಲ್ತೆಜಿ ತೆನ್ನಾಗ ಇಂಕ್ ಬಕ್ಕ ಉರ್ಡ್ ಬನ್ನ ಒಂಚೂರು ಬೇಚರ್ಲ ಹಾಕೊಂಡು ಬಕ್ಕ ದುಂಡೆ ಬೇನೆ ಒಂದಿತ್ತು ಜಾಸ್ತಿ ಅಂಚದನ್ನು ವಿಡಿಯೋ ಅಮ್ಮನ ಚೊಕ್ಕಲು ಬೈತಿತ್ತೇರು ಅಗುಲಿತ್ತೇರೆ ಬರ್ನಾಗ ದುಂಬು ಬೈದಿತ್ತೇರೆ ಅಗುಲು ಬಕ್ಕ ಒಂಚೂರು ವಿಡಿಯೋ ಮಲ್ತೆ ಆತಿ ತೂಲೆನಿಕುಲು ನಾ ಪ್ರಯಾಣ ಮಲ್ದೆ ಒಂದೆ ಜಾಸ್ತಿ ಅದು ವಿಡಿಯೋ ಮಲ್ಪರ ಪೋತುಚಿ ತೈಪಂಡ ಚೂರು ಆರೋಗ್ಯ ಎಲ್ಲ ಸರಿ ಇತ್ತುಚಿ ದುಂಡೆ ಪೂರ ಬೇನೆ ಒಂದಿತ್ತು ನಂಚದು मेग्गे वाला कुल दिन नहीं पोटल सुखाया लाकुंडे शो बेळगे ಏನು ಜಾನ ಆನಾಡ್ 4 ದಿಂದ ಅನ್ನತೈತೆ ಯಾ ಕೆಂದು ಜಡ ಲಾಯ್ಕೊಂಡು ಪಪ್ಪಗ बाबू मूलचिले शोकुंडे बाबू आइस क्रीम शो केक शोकुंडे चोकुंडे हैप्पी शोकुंडे हाँ हाँ गीता ಒಂತ ಇಂಗ್ಲಿಷ್ ಕಲ್ಪ ದೇತಾ ನೋ ನೋಗೆ ಇನಿ ನಾನು ಬಾಂಬೆ ರಿಟರ್ನ್ ಪಿದಾಡು ಮುಲ್ಲೆ ಸ್ಟೇಷನ್ ಬತ್ತು ಅಂತಿದ್ದೀನಿ ಇತ್ತೆನ್ನ ಮಧ್ಯಾಹ್ನದ ಟ್ರೈನ್ ಉಂಡು ಒಂಚೂರು ಮಧ್ಯಾಹ್ನ ಸ್ಟೇಷನ್ ಬತ್ತದು ಅಂತಿದ್ದೇನೆ ಉಡುಪಿ ಸ್ಟೇಷನ್ಗೆ ಯಾನು ಊರಿಗೆ ಫೋನಲ್ಲಿ ಅನಿತಕ್ಕನೊಟ್ಟಿಗೆ ಪೋದಿತ್ತೆ ಅಂಚೆ ಅದನ್ನು ರಿಟರ್ನ್ ಲಾರ್ನೊಟ್ಟಿಗೆ ಬರ್ತೀನಿ ಪಕ್ಕ ನನ್ನ ಫ್ಯಾಮಿಲಿ ಎಲ್ಲ ಇದ್ದಾರೆ ಜಾನು ಮಸ್ತ್ ಕಪ್ಪಾತಲು ಐಕೆ ಮೊನ್ನೆ ಕೈ ಬತ್ತೊಂದಿತ್ತಲು ಕೈಗೆ ಪಿಯಾ ಹಾಂ Naisha. Kudu tu pada Naisha. ಇತ್ತೆ ಟ್ರೈನ್ದ ಕಾಂಡೆ ಬೇಗ ಬರ್ಪುಂಡು ಹೆಂಗೆ ಲಗೇಜ್ ಪೂರ ಪಿದೆಗೆ ಎತ್ತದು ರೆಡಿ ಆದಿತ್ತ ಜಪ್ಪರೆಗೆ ಆಚೆ ಗಂಟೆ ಮುಟ್ಟ ತಾನೇ ಸ್ಟೇಷನ್ ಮುಟ್ಟೊಂಡಿತ್ತೆ ಮಸ್ಸೆಗಂದ ವಿಡಿಯೋ ನಿಕಲ್ತು ಯಾರು ವಿಡಿಯೋ ಮಸ್ತ್ ಕಿನ್ನನೆ ಇತ್ತಂಡ ಅಂಚ ಫಸ್ಟ್ ಕೋಡೆ ಖಾಲಿ ದುಂಡೆ ಬೇನಿತ್ತು ಇನ್ನು ದುಂಡೆ ಬೇನ್ ದೊಟ್ಟುಗು ಸ್ವರನೇ ಬರೊಂದಿಜ್ಜಿ ಅಂಚೆ ಊರುಡು ಮಲ್ದಿನ ರೆಸಿಪಿಲ ಉಂಡು ನೆಕ್ಸ್ಟ್ ಟೈಮ್ ಪಾಡ್ವೆ ಊರುಡು ಮಲ್ದಿನ ರೆಸಿಪಿ ಪೂರ
ಬೊಕ್ಕ ಯಾನ್ ಪೋನಗಲ ತಕ್ಕನ ಒಟ್ಟಿಗೆ ಪೋದಿತ್ತೆ ಬನ್ನಗ ಏನಾರು ನೋಟೆ ಬತ್ತೀನಿ ಅದಕ್ಕೆ ಥ್ಯಾಂಕ್ಸ್ ಪನೋಡೆ ಅಂತೆ ಪಂಡ ಎನ್ನ ಕನ್ಫರ್ಮ್ ಟಿಕೆಟ್ ಇತ್ತಚೆ ವೇಟಿಂಗ್ ಇತ್ತು ಅಂಚದೆ ಅನ್ಬೇಕು ಅರ್ನೊಟ್ಟಿಗೆ ಬರೋಡಾಣೆ ಅರೆಗೈಕ್ ಅರ್ನ ಮಾತ ಫ್ಯಾಮಿಲಿಗೆ ಥ್ಯಾಂಕ್ಸ್ ಪನೋಡು ಫ್ಯಾಮಿಲಿ ಇದ್ದಾರೆ ಅರ್ನ ಅಂಚಾಗಲಿಗೆ ಥ್ಯಾಂಕ್ಸ್ ಪನೋಡು ಹಾಕೊಂಡು ನ್ಯಾನ್ಲೆನ್ನ ಮಗೆಲ್ಲ ಬೈತೀನಿ ಎಂಕಲ್ ಒಂದು ಅರ್ಜೆಂಟ್ ಅದೇ ಬತ್ತ ಈ ಸೀಸನ್ದ ಟೈಮ್ಡ್ ಬೊಕ್ಕ ಟಿಕೆಟ್ಲ ತಿಕ್ಕು ಎಂಕಲ್ ವೇಟಿಂಗ್ ಮಲ್ತದ್ದು ಬೊಕ್ಕ ಆಗಲೊಟ್ಟು ಅಡ್ಜಸ್ಟ್ ಮಲ್ತು ಬೈತೀನಿ ಅಂಚದು ಇಂಕ ವೀಡಿಯೋಲ ಕರೆಕ್ಟ್ ಮಲ್ಪಾರೆಲ್ಲ ಆತಚಿ ಪಂಡ ಕುಲ್ಲರೆಲ್ಲ ಎಂಕಲೆ ಒಂತ ಹೆಚ್ಚೂರು ಪ್ರಾಬ್ಲಮ್ ಆಂಡ್ ಬೊಕ್ಕ ವೀಡಿಯೋ ಮಲ್ಪಾರೆಗೆ ಲಾಯಚಿ ಬೊಕ್ಕ ಒಂಚೂರು ದೊಂಡೆ ಬೇನೆಲ್ಲ ಅಂತ ಡಸ್ಟ್ ಎಲರ್ಜಿದ ಲೆಕ್ಕ ಆತುಂಡು ಅಂಚಾತು ದೊಂಡೆ ಬೇನೆನ ಗೊತ್ತುಚಿ ಮತ್ತು ಕ್ಲೈಮೇಟ್ ಚೇಂಜ್ ಆದ ಗೊತ್ತುಚಿ ಮಸ್ತ್ ಅವಾಜ್ ಪಾತೆರೆಗ ಒಂಚೂರು ದೊಂಡೆ ಬೇನೆ ಒಂದುಂಡು ಪಾತೆರೆಗ ಒಂದಿಚ್ಚಿ ಬೊಕ್ಕ ಮೂಕು ಪೂರ ಇಂಚ ಕಟ್ಟದಿಲ್ಲ ಕಾಪುಂಡು ಶೀತ ಆತುಂಡು ಅಂಚ ಕಿನ್ನ ವೀಡಿಯೋ ಎನ್ನ ಒಂದು ವೀಡಿಯೋ ಇಷ್ಟ ಅಂಡ ನಿಕ್ಕಲಿಕ್ಕೆ ಲೈಕ್ ಮಲ್ಪಲೆ ನೆಕ್ಸ್ಟ್ ರೆಸಿಪೀಸ್ ಇತ್ತೀನಿ ನಾನು ಪಾಡುವೆ ನೆಕ್ಸ್ಟ್ ಮತ್ತು ಎಡಿಟ್ ಮಲ್ತದ್ದು ತನ್ನ ಕೆಲವು ರೆಸಿಪಿ ಮತ್ತು ವಾಯ್ಸ್ ಓವರ್ ಕೊರ್ರೆ ಉಂಡು ಅಂಚದು ನೆಕ್ಸ್ಟ್ ಪಾಡುವೆ ಬೊಕ್ಕ ಊರದ್ದು ಬನ್ನಾಗ ಒಂತೆ ಬೇಜಾರ್ಲ ಹಾಪುಂಡು ಊರು ಪೋನ ಮಸ್ತ್ ಖುಷಿ ಹಾಪುಂಡು ಊರದ್ದು ಬನ್ನಾಗ ಒಂತೆ ಬೇಜಾರು ಹಾಪುಂಡು ನಾ ಊರುಡು ಇತ್ತಿನಾಗಲ್ಲ ನಮ್ಮ ಫಸ್ಟ್ ಊರುಡೆ ಇತ್ತಿನಾಗುಲು ಅಂಚದು ಮತ್ತು ಊರು ಪೋನು ಬನ್ನಾಗ ಬೇಜಾರು ಹಾಪುಂಡು ಬೊಕ್ಕ ನಮ್ಮ ಲೈಫ್ಲ ತೂಗೋಡು ಹಾಪುಂಡು ಫ್ಯೂಚರ್ ಅಂಚದು ಊರು ಬೊಂಬೈ ಎನ್ನಂಡಲ ಅಡ್ಜಸ್ಟ್ ಮಲ್ಪೋಡು ಹಾಪುಂಡು ಅಂಚ ಚೂರು ಕಣ್ಣು ಮೊನೆಲ ನಂತರ ಅದರ್ಥ ಗೊತ್ತಿಲ್ಲ ಕಾತನು ದಯ ಗೊತ್ತು ಚೇಪಲ ಅಂಚನೆ ಊರುಡಿಪ್ಪನ ಓಸಿಗ್ಲ ಬೈದಿಪ್ಪುಜಿ ಸರಿ ಇಪ್ಪುಂಡು ಶೀತ ಜ್ವರ ದಾಲೆಜ್ ಇಡೀಗೆ ಬತ್ತಿ ಬಕ್ಕೊಂತೆ ಶುರುವಾರ ಚಲ್ಲಪುಂಡು ಅಂಚದು ಗೊತ್ತಿಚ್ಚಿ ಅದೆಲ್ಲ ಜ್ವರ ಗಿರದಲ್ಲ ಇಚ್ಚೆಂಗೆ ಖಾಲಿ ದೊಂಡೆ ಬೇನೆದ ಆವಾಜ್ ಮಾತ್ರ ಬರೋಂದಿ ಜಾತಿ ಬಕ್ಕೊಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಚರಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.